2,000 ಗೂಗಲ್ ಪೇ ಮಂತಿತ್ತು ಅಂಕಲ್. ನೀರು ಮನೆ ಗೂಗಲ್ ಪೇ ಮಂತದಿತ್ತನ ನೀರು ಅಡ್ವಾನ್ಸ್ ತಂದ 2,000. ಹಾಯ್ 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 ಎಲ್ಲ ನಮಸ್ಕಾರ ಮಾತ್ರ ಇಲ್ಲ ನಮ್ಮ ಇನ್ನೆಂಜಿ ಪ್ರಾಂಕ್ ಕಾಲ್ ಮಂಪುಗ ಮಾಡೋದಲ್ಲ ಇಲ್ಲ ಈ ಮ್ಯಾಂಗ್ಳೂರು ಲಾಕ್ಸ್ ಅಂಡ್ ಕಿಚನ್ ಮಾತ್ರ ಇಲ್ಲ ಸ್ವಾಗತ. ಇನ್ನೆಂಜಿ ಪ್ರಾಂಕ್ ಕಾಲ್ ಮಂಪುಗ ಅಂದಿಲ್ಲ ಅಂಚ ನಿಕ್ಲಿಗೆ ಸಪೋರ್ಟ್ ಮಾಡ್ತಲಿ ಎಂಕ್ಲಿಗೆ ಎಂಚ ಹಾಕೊಂಡು ಪಲ್ಲೆ ಫಸ್ಟ್ ಟೈಮ್ ಅದು ಬಂತದಿಲ್ಲ ಅಂತ ಇತ್ತಾನಂಜಿ ಎಂಕ್ಲಂಜಿ ಎಂಕ ಮಾಮಿ ಹಾಕ್ನಾರೆ ಕಾಲ್ ಅಂತಂದಿಲ್ಲ ಅದನ್ನ ದಾದ ರಿಯಾಕ್ಷನ್ ಬರೋ ಉಂಡು ಅಂತೂಕ ಎಂಕ್ಲಿಗೆ ಇತ್ತೆ ಅಂತಿಸ್ಬೇಕಲ್ಲ తెలిపొచ్చివే తెలుస్తుంది. హలో హలో సారీ తెలుగురారు. హలో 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 పల్లె హలో రోహిణి హలో హలో రోహిణి కತೆ అందు ಯಾರು ಮಾತಾಡ್ರಿ ఇట్లా ఫ్లాప్ అనుకోవాలి అవి తెలుస్తుందిలే మస్తు మంచి తిరిగి వాళ్ళ ఫుల్ మారయ్యా అవి తెలుస్తుందిలే అవి కాల్ పాతేరు గుడిపిజా మాకు అట్లా ಗೊತ್ತಾಗ್ಜಾ అవి తెలిపి అవి తెలిపి ಜಾಸ್ತಿ ಹೆಂಗೋ ಮಾತಾಡ್ರಿ ಅಪ್ಪ ಕಾಲ್ ముందు మాట్లాడు బయట స్పేస్ ఇలా కాల్ వస్తుంది రిటర్న్. హలో హలో రోహిణి ಕತೆ రోహిణಿ ಕತೆ హలో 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 ఆ రోహిణి కತೆ అందు ఈరోజు పెద్దోళ్ళ సంఖ్యలో బర్ఫీ పండిస్తారు. ఓ పెద్దోళ్ళ సంఖ్యలో బర్ఫీ పండిస్తారు. ಬೆಂಜಿನಕ್ಕ ಬೆಂಜಿನಕ್ಕ హలో పల్లె ఈరోజు ఇది నాకు ఫోన్ అది హలో హలో పల్లె పల్లె ఓ ನೆಟ್ವರ್ಕ್ ಇಜ್ಜಿ ಇದು ಈರೋಜು పెద్దోళ్ళ సంఖ్యలో బర్ఫీ పండిస్తారತ್ತೆ. ಯಾರದ ఈరోజు ధర్మಸ್ಥಳ ಬಂದದೊಂದು 2,000 ಅಡ್ವಾನ್ಸ್ ಬರೋದು ತಂದರು ಎಂಕ್ಲಿಗೆ ಬೋಡಿತ್ತು ನೀರೆಲ್ಲ ಬರ್ತಾರೆ. ಎಂಜಿನ ಯಾನಿಗೆ ಅಡ್ವಾನ್ಸ್ ತೊಂದರೆ ಆಗ್ತಾರ ನೀರು ಮನೆ ಗೂಗಲ್ ಪೇ ಮಂತದಿತ್ತನ ನೀರು ಅಡ್ವಾನ್ಸ್ ತಂದರು 2,000. ಏನಡ ಗೂಗಲ್ ಪೇ ಇಜ್ಜಿ ಗೂಗಲ್ ಪೇ ಎಕ್ಸಿಡೆಂಟ್ ಅದೇ ತೊಂದರೆ ಏನಡ ಗೂಗಲ್ ಪೇ ಇಜ್ಜಿ ಗೊತ್ತಾನೆ ಒತ್ತು ಫೋನ್ ಅಂತ ನನ್ನ ಮನೆ ಫೋನ್ ಅಂತ ಒತ್ತು. ಹಲೋ ಹಲೋ ಫೋನ್ ಅಂತ ಒತ್ತು ಬನ್ನಿ. ಎಂಕ್ಲ ಧರ್ಮಸ್ಥಳಕ್ಕೆ ಬಲ್ತೀನಿ. ಇತ್ತೆ ಗೊತ್ತಾಂಡು ಒಕ್ಕಡೆ ನೀವು ತೆಲ್ತೊಂದುಲ್ಲಾರೆ ಪಂಡೆ ಅಡ್ವಾನ್ಸ್ ತಂದಿತ್ತಾರೆ ಅಂಚ ಅಡ್ವಾನ್ಸ್ ತಂದರು ಓಡೆ ಬರೋಡು ಧರ್ಮಸ್ಥಳಗೆ ಬರೋಡು ಯಾನ ಧರ್ಮಸ್ಥಳ ಧರ್ಮಸ್ಥಳ ಕೊಂಡ ಓದ್ಬೋ ದೇವಸ್ಥಾನದ ದೇವಸ್ಥಾನ ಬರೋಡ ಧರ್ಮಸ್ಥಳ ದೇವಸ್ಥಾನ ಬರ್ಪ ಅಂದೆ ಆವ ಇರೇಪ ಬರ್ತಾರೆ ಅಲ್ಲಿ ಏನಿಗೆ ಮಾಡ್ಬೋದು ಲೇಪ ಬರವ ಇಪ್ಪಾರ ಅಲ್ಲಿ ಮಾಡೋಡು ಪಾರ್ಪೆ ಅಂದೆ ಇವ್ರು ಅಡ್ವಾನ್ಸ್ ತಂದಿತ್ತಾರೆ ಅಂದ್ರೆ నేను ಬರ್ಲಿ 2,000 ಗೂಗಲ್ ಪೇ ಮಂತಿತ್ತು ಅಂಕಲ್. ಏನಾಯ್ತು
ಅಂದೆ ಎಂಕ್ಲು ಈ ನಂಬರ್ ಗೊಂಜಿ ಗೂಗಲ್ ಪೇ ಅಂತಿತ್ತ ಅಂಚ ಒಂದು ಇರೋದು ಬರ್ಪೇವೆ ಅಂತ ತೇಪ ಬರ್ಪಾಯಿ ಒಂದು ಭಾಳ ಅದೇ ಮಾಡೋದು ಬಾಳೆ ಅದಕ್ಕೆ ಗೊತ್ತಾನೆ ಗೊತ್ತಾನೆ ಇದಕ್ಕೆ ಫಸ್ಟ್ಗೆ ಗೊತ್ತಾಯ್ತು ಜೊತೆ ಏರುಂದು ಇದೇ ಫಸ್ಟ್ಗೆ ಏರುಂದು ಗೊತ್ತಾಯ್ತು ಜೊತೆ ಎಂಕ್ಲು ಅಂದ ಎಂಗ್ಲು ತೆಲ್ತದೆ ಎಂಗ್ಲು ಅವಂಗ್ಲು ತೆಲ್ತದೆ ಒಮ್ಮೆ ತೆಲಿಪುಣು ಜಾಸ್ತಿ ತೆಲಿಪರ ಬಲಿ ಮಾಡೋದು ಬಂದಾನೆ ಆಯ್ ಜೋರು ತೆಲ್ತೊಂದಿಲ್ಲಿ ಕಲ್ಲರ್ ಕಡೆ ಜಂಗಲು ಮೂಲಲ್ಲ ಪನಲು ಬೇಲ್ಡೆಲ್ಲ ಪನಲು ಬೇಲ್ಡೆಲ್ಲ ಅರೆಗೆ ಗೊತ್ತಾಗ ಪನಲು ಬೇಲ್ಡೆಲ್ಲ ಯಾರು ಪನಲು ಬೇಲ್ಡೆಲ್ಲ ಅವು ಚಿರಾಗು ಅಂದ ಇರೇನಂಜಿ ಚಿರಾಗು ಅವು ಚಿರಾಗು ಅವು ಚಿರಾಗು ಚಿರಾಗು ಅಂಚ ಅಂಚ ಎಂಗ್ಲಿರನ ಮಂಗೆ ಮಲ್ಪಗ ಪ್ರಾಂಕ್ ಮಲ್ಪಗ ಅಂತ ಫೋನ್ ಮಾಡ್ತೀನಿ ಅಂಚ ಇರು ಮಂಗೆ ಆಯ್ಜಾರ ಒಂದೇ ಫಸ್ಟ್ಗೆ ಬಟ್ ಎಂಗ್ಲಿ తెలుసుదనಗ ಇರ್ನ ಮಂಗೆ ಪೋಡು ಎಂಚ ಎಂಗ್ಲಿರನ ಮಂಗೆ ಮಲ್ಪರು ಎಂಕ್ಲಿರ ಆಯನಿ ತೆಲ್ತೆ ನಾನು ಉಂಟೆ ಮುಲ್ಪ ಅಂಚೆ ಸೊ ನಿಕ್ಲೆಗ್ ಈಯನ್ನ ಫ್ರ್ಯಾಂಕ್ ಕಾಲ್ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಬೊಕ್ಕ ಎಂಕ್ಲು ಒಂದು ಜಸ್ಟ್ ಒಂಜಿ ಎಂಜಾಯ್ಮೆಂಟ್ಗೆ ಮಾತ್ರ ಮಲ್ತೀನಿ ಬೊಕ್ಕ ಬೇತೆ ಆ ಉದ್ದೇಶ ಎಲ್ಲ ಮಂತಿನತ್ತು ಆಯ್ವೆ ಸರಿ ಎಂತ್ಲೆ ಮನ್ಪೇರಿಗೆ ಆರು ಮಂಗೆ ಆಯ್ಜಿರು ಒಂದು ಫಸ್ಟ್ ಬರ ಮಂಗೆ ಆಯ್ರು ಬೊಕ್ಕ ಮಂಗೆ ಆಯ್ಜಿರು ಅಂಚ ತುಕ ನಾನು ಒಂಜೇರೆಗನಲ್ಲ ಫ್ರಾಂಕ್ ಕಾಲ್ ಮನ್ಪಗ ಅವ ಎಂಕ್ಲು ಫಸ್ಟ್ ಟೈಮ್ ಅಂಚ ಕಂಟ್ರೋಲ್ ಮನ್ಪರೆ ಆಯ್ತು ಜಾಸ್ತಿ ಅವ ಆಯನು ಜಾಸ್ತಿ ತೆರಿಪಾಯಿ ಹಿಂಗೆ ಫುಲ್ ಬೇಗಾರ್ದು ಕೊಂಡು ಆಯನ ಜಾಸ್ತಿ ತೆರಿಪಾಯಿ ನಿಂಗೆ ಕಂಚಿದ್ದು ನಾನು ಪಾತಿರ್ತವೆ ಯಾ ಒಡ್ತಿಯಲ್ಲ ಪಾತಿರ್ದು ಜರ ಇಕ್ಕೊಂಡು ಏನ ಕೈತಲ್ಲ ಕುಲೋನು ಪಂಡೆ ಆಯ್ ಲಕ್ ಬೂರ್ದು ಲಕ್ಕದು ತೆಲ್ತೊಂದುಲ್ಲೆ ಇಂಚಿನ ತೆಲಿಪಾಟಿಗೆ ನಾಯನಂಜಿ ಇತ್ತ ತೆಲಿಗೆರ ಜಕಡು ಮುತ್ತೊಂಡ್ರಿ ಬಿಡ್ತು ಜಾಸ್ತಿ ತೆಲಿಕೆ ಅಂಚಾರು ವರಂಕ್ಲೆ ಮಂಗೆ ತುಕ ಇಂಗ್ಲು ಟ್ರೈ ಮಂತೊಂದುಲ್ಲ ನಿಕ್ಲ ನರಾತೆಗ್ಲು ಫ್ರಾಂಕ್ ಕಾಲ್ ಮನ್ಪುಗ ಅಂದುಲ್ಲ ಅಂಚಾರು ಇಲ್ಲಿ ಸಪೋರ್ಟ್ ಮನ್ಕ್ಲೆ ಓಕೆ.